ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಒಂದು ಯಾನ್ಲ ಬಾಲೆಲ್ಲ ಕುಲೊಂದು ಬರ್ಸನ್ ಎಂಜಾಯ್ ಮಲ್ತೊಂದುಲ್ಲ. ಬರ್ಸ ನಾನೆಲ್ಲ ಶುರು ಆತಜಿ ಬಟ್ ಸುರೂತ ಬರ್ಸದಾನಿ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಲ್ತೀನಿ. ಆ ಒಂಜೆ ಬರ್ಸ ಬೈದಿನಿ ಬೊಕ್ಕದಾಲ ಬರ್ಸ ಬೈದಿಜಿ ಬೆಚ್ಚಡು ಶೆಕೆಟ್ಟೆ ಉಲ್ಲ. ಬಟ್ ಸುರೂತ ಫಸ್ಟ್ ದ ಬರ್ಸ ಒಂಜಿ ಬನ್ನಾಗ ಆಹಾ ಏತು ಖುಷಿ ಆಂಡ್ ಗೊತ್ತುಂಡೆ. ಬಲೆ ಏನಿತ ವಿಡಿಯೋನು ಶುರು ಮಲ್ಪುಗ. So happy, I'm so happy. Pidaya porridge, multuka. Pidaya tampundu, lai becca. Istu becca undu. Dademma. Oh. Netta avaste tulaya. Tedil barondundu. Netta avaste tula tikkoldini. ನಾನು ಅರೆನೆಲೆಪ್ಪೊಡು ಓ ದೇವಾ ಮುಲ್ ಬರ್ಸ ಬರೋದುಂಡು ನಿಕಲೆಗ್ ತೋಜಂದು ಬಟ್ ಮುಳ್ತುಲೆ ಪನಿ ತೋಜುನತೆ ಬರ್ಸ ಸ್ಟಾರ್ಟ್ ಆಯ್ನಿ ಮಾತ್ರ ತ್ರಿಷನ ಫಸ್ಟ್ ಟ್ರೈನ್ ತ್ರಿಷನ್ ಇಸ್ ಇನ್ ಮೈ ಹ್ಯಾಂಡ್ ಎಂದಾದ ಒಂಜಿ ಥರ ಶಬ್ದ ಬರೋದುಂಡು ಬರ್ಸದ ನಾನು ಪಾರ್ವತ ತುಪೆ ಉಂದು ನೆತ್ತ ಉಗುರ್ದ ಶಬ್ದ ಇತ್ತೆ ಓ ಫೈನಲಿ ಶೀಸ್ ಇನ್ ಅಯ್ಯೋ ದೇವರೇ ಪಟಾಕಿಲ ಗುಡುಗುಲ ಬತ್ತುಂಡ ಒಡೆ ಬಲಿಪುವ ಕಟ್ಟದೆ ಅಯ್ಯೋ ದೇವ ಹಾ ಒಂಜಿ ಗಾಳಿ ಬರೋಂದುಂಡು ಏತು ಶೋಕುದ ಗಾಳಿ ಬರೋಂದುಂಡತ್ತು ಬರೋಂದಿತ್ತುಂಡು ಮೋಡ ಆತು ನೆನ್ನೆ ಬರ್ಸ ಬರೋಂದು ಇಟ್ಸ್ ಡ್ರಿಸ್ಲಿಂಗ್ ಆ್ಯಕ್ಚುಲಿ ನಾಟ್ ರೈನಿಂಗ್ ತುಕ ಬರ್ಪುನ ಈಗ ಜೋರ್ ಬರ್ಸ ಅಂತ ಐ ವಿಲ್ ಅಪ್ಡೇಟ್ ಯು ನಿನ್ನ ಖುಷಿನ ಅವಸ್ಥೆ ಗೊತ್ತುಂಡೆ ಅವಳು ಇಡೇಡ್ದು ಬೈದೀನಿ ಅವು ತುಲ್ಲರ್ದು ಹಾ ಭೂಮಿ ತಂಪಾಯ್ತು ಬೆತ್ತುಲ ಮಧ್ಯಾಹ್ನದ ಎಂಟು ಇನಿತ ಶೆಕೆ ಎಂಚಾಯ್ತು ಗೊತ್ತು ನಾ ಕೆಕ್ಕಿಲ್ ಪೂರ ಬರ್ನ ಒಂದಿತ್ತು ಉರಿ ಒಂದಿತ್ತು ಅಂಚಿನ ಶೆಕೆ ಅಪ್ಪ ಸದ್ಯ ಬರ್ಸ ಬರ್ತದೆ ದಪ್ಪ ಉಂಡು ತುಲ ಪನಿ ದಪ್ಪ ಶೋಕುಂಡು ಗಾಳಿ ಬರ್ತಡೆ ವರ ಲೆಟ್ ಮೀ ಎಂಜಾಯ್ ದಿಸ್ ರೈನ್. ಲಕ್ ತನಿಷ್ ಯಾನ್ ಕುಲ್ವೆ ತೊಟ್ಟಿಲ್ದು ಅವರ ಲಕ್ ಯಾನ್ ಕುಲ್ವೆ ಲಕ್ ಅವರ ಬರ್ಸ ತೊಚ್ಪಾವೆ ಬರ್ಸ ಅಬ್ಬಾ ಒಂದಿತ್ತೆಂಕುಲು ಇಲ್ಲದಕ್ಕುಲು ಮಾತೆಲ್ಲ ಕಾಣೆನೆ ಬೇಗ ಪಿದರ್ದ ಬೇಗ ಪಂಡ 10 o'clock 10:30 ಅದನ ಆತನು ಟೈಮ್ ಆತನ ನೆನಪಿಜ್ಜಿದಾಯ ಪಂಡ ಒಂದು ವಿಡಿಯೋ ಮಲ್ತದ ಒಂಚೂರು ದಿನ ಆಂಡ್ ಅವಿ ಮಸ್ತ್ ದಿನಾನೇ ಆಂಡು ಇನಿ ಯಾನಿಕಲ್ಲೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ದೂರ ಪೋವೊಂದುಲ್ಲ ಪಂಡ ಕುಟುಂಬದ ನಾಗ ದೇವಿರ ನಾಡೆಲ್ಲ ದೈವ ದೇವಿರ ನಾಡೆಲ್ಲ ಪೋದೊಂಜಿ ಕೈ ಮುಗಿದು ಬರ್ಕಾಂದ್ ಬಾಲೆ ಐಬೊಕ್ಕ ಪೋತಿನನೆ ಇಜ್ಜಿ ಅನ್ ಶೈನಿ ಬಾಲೆನ್ಲೆತ್ತೊಂದು ಪಿದರ್ದ ನಿಜ ದಾದ ಪದ ಇತ್ತಿಲ್ಲ ಓ ಇತ್ತಣ್ಣ ಅಂದ್ ಈ ತೂತುಜ ಬರ್ತೆ ಡಿಯರ್ ಹಾ ಅಲ್ಲ ದೀಪಿನ
ಬಾರೊಂದು ಲೇತ ತನಿಷ್ ಈ ಪೋ ಬೇಗ ನಂದಾಯ ಕಾಪುವ तुला 100 कॅप ನಾನು ಫ್ಯಾನ್ ಪಾಡ್ತೀನಿ ಮೂಲೆ ದೀಪೆ ತುಲ ರಡ್ಡು ಫ್ಯಾನ್ ಅಲ್ಪಲ ಒಂಜುಡು ಮೂಜಿ ಫ್ಯಾನ್ ತಾಂಟು ಚವೆನ್ ಕಟ್ಟದೇರು ಈ ತೂತು ಜ ಕೈತಲ್ವಿಡ್ ದೇಪಲ ಇಕ್ನಿಕ್ ಮಲ್ಲ ಅನ್ಫೀಲ್ ಅಪ್ಪ ಅವ ಇನ್ನ ಮಂಡೆ ಕಟ್ಟದಿರತ್ತ ಹಿಂಗೆ ಪೋಡಿಗೆಲ್ಲ ಅಪ್ಪ ಹೆಂಗ ಪೋಡಿಗೆ ಅಪ್ಪಂದು ಅಲ್ಲ ಯಾವ ಮಂಡೆ ಕೊರ್ಪುಂತುಲಗೆ ಈಗ ಜಾಸ್ತಿ ಆತುಂಡು ಪಾಪ ಉಂಡು ಮಾತ್ರ ಹೆಂಗ ಪೋಡಿಗೆ ಅಪ್ಪುಂಡು ವಂಚನೆ ಕತ್ತುಂಡು ಮಾರೆ ಅಲ್ಲ ಉಮಿಲ್ದ ಅಲ್ಲ ಉಮಿಲ್ದ ಅದೇ ಡಿಯರ್ ಆ ಉಮಿಲ್ ಕೆಲೆಂಚಿಲೆಗ್ ಪೂರ ದೀತಿನತೆ ಪೋಯ್ ಅವು ಎನ್ನ ಮಗನ್ ಕೂಡ ಅವು ಇಂಟೆ ಕೊಡ್ಬೋ ಹಾಗೆ ಬಂದ್ರೆ ಎಲ್ಲಿ ಸಿಕ್ಕೋದು ದೇವಸ್ಥಾನ ಬರ್ತೀನಿ ಅಭ್ಯಾಸ ಆಗ್ತಾವ ಎಸ್ ಯಾನ್ ಫ್ರಂಟ್ ಕ್ಯಾಮರಾ ದಾಯಿಗೆ ಪೋಸ್ಟ್ ಕೊರ್ರೈತನಾ ಅಪ್ಪ ಮನಸ್ಸಿಗೆ ಮಸ್ತ್ ಖುಷಿ ಆಂಡು ಸತ್ಯ ಪನ್ಪೆ ಎಲ್ಲೂರಿಗೆ ಪೋದು ನಾಗದೇವರೇ ಕೈ ಮುಗ್ಗಿದಾಂಡು ನೆಕ್ಸ್ಟ್ ಡೇ ತೆಂಕುಲ್ ಪಿದಡ್ನಿ ಮುಲ್ಕಿಗೆ ದಾಯಪಂಡ ಅಲ್ಪನೆ ಎಪ್ಪುನು ನಮ್ಮ ಕುಟುಂಬದ ದೈವ ದೇವೇರು ಅಡೆಗ್ಲ ಪೋದು ಕೈ ಮುಗ್ಗಿದು ಎಂಕುಲ್ ಪಿದಡ್ ಯಾ ಅಲ್ಪ ಅಂದ ಆಲ ವೀಡಿಯೋ ಮಲ್ತಿಜಾವೆ ಮುಲ್ಕಿ ಮಾತ ಅದು ನೆಕ್ಸ್ಟ್ ಎಂಕುಲ್ ಬೈದಿನಿ ಬಿಟ್ಟು ಡಾಬಾಗ ಓಲುಂಡನ್ ಮಸ್ತ್ ಜನಕ್ಕೆ ಗೊತ್ತುಂಡತೆ ಮುಲ್ಪ ಲಂಚ್ ಅದು ಬೊಕ್ಕದ ಆಲಜ್ಜಿ ಸೀದಾ ಇಲ್ಲ ಪೋಯ ನೆಕ್ಸ್ಟ್ ಒವ್ವಾ ಒಂಜು ದಿನ ಮೇ ಬಿ ಒಂದು ಸಂಡೇ ಅವೇ ಸಂಡೇ ಎಂಕುಲ್ ಇತ್ತೆ ಸಿಟಿ ಸೆಂಟರಿಗೆ ಬೈದ ಸಿಟಿ ಸೆಂಟರಿಗೆ ದಾಯಿಗೆ ಬೈದಿನಿ ಅಂದ ಅದು ನೆನಪಿಜ್ಜಿ ಮೇ ಬಿ ಸಮ್ ಶಾಪಿಂಗ ಅಂದ ಅಥವಾ ಜಸ್ಟ್ ಇಂಚನೆ ಟೈಮ್ ಪಾಸ್ಗೋಸ್ಕರ ಬೈದನ ದಾದನ ಗೊತ್ತುಜಿ ಬಟ್ ಸಿಟಿ ಸೆಂಟರಿಗೆ ಪೋನಾಗ ಇಂಚ ಮಾತ ಇತ್ತುಂಡು ಜಸ್ಟ್ ಒಂಚೂರು ವೀಡಿಯೋ ಮಲ್ತೆ ಆತೆ ಯೂಸ್ಟಾಗಿ ಬೈದಿತ್ತೆ ಬೈ ದ ವೇ ಯೂಸ್ಟಾಡ್ ಎಡ್ಡೆ ಆಫರ್ ಇತ್ತುಂಡು ಕ್ಲಿಯರೆನ್ಸ್ ಆಫರ್ ನಡತೊಂದಿತ್ತಿನ ಅಂಚಾದ ಅಲ್ಪ ಒಂಜಿ ಟಾಪ್ಲ ದೆತ್ತೊಂಡೆ ಕ್ಯೂಟ್ ಆದಿತ್ತಿನ ಒಂಜಿ ಟಾಪ್ ದೆತ್ತೊನ್ನಿ ದಟ್ಸ್ ಆಲ್ ಎಂಕಿಂಚ ಡೆಕೋರೇಟಿವ್ ಐಟಮ್ಸ್ ಪೂರ ತೂಪುನ್ ಪಂಡ ಮಸ್ತ್ ಇಷ್ಟ ತೂನಾಗ ಮಾತಲ್ಲ ದೆತ್ತೊನ್ಗ ಅಂದ ಹಾಪುಂಡು ಬಟ್ ನೀನು ಮಾತ ಪದೊಂದು ಪೋದು ಇಲ್ಲಾಡೋಲ್ ದೀಪುನತೆ ಖುಷಿ ಹಾಪುಂಡು ಇಂಟ್ಯೂನಿಗೆ ಬತ್ತಾ ಇಂಟ್ಯೂನಿಗೆ ಒಂಜೇ ಸಲ ಖಾಲಿ ವಿಸಿಟ್ ಮಾಡ್ತೀನಿ ಬೊಕ್ಕ ಎಂಕುಲ್ ಪೋದಿನೇ ಇಜ್ಜಿ ಅಂಚದು ಈ ಸಲ ಪೂನಾಗ ಪಿರೋರ ದದಾಂಡಲ ಫ್ರೆಶ್ ಅದು ಬೈದಿನ ಕುಂಟುಲು ಅಂತ ತೂಕ ಅಂದು ಪೋಯ ಅಪ್ಪಾಗ ಖುಷಿ ಆಂಡು ಆ್ಯಕ್ಚುಲಿ ಮಸ್ತ್ ಕುಂಟುಲು ಇತ್ತುಂಡು ಇಂಟ್ಯೂನುಡ್ಲ ಟ್ರೈ ಮಲ್ಪುಲಿ ನಿಕುಲು ಟಾಪ್ಸ್ ಶೋಕ್ ಇತ್ತಂಡು ಒಂದು ಸಮದ ಡೇ ಇಲ್ಲದೇ ಇದ್ರ ಇಂಚನೆ ಅವೇ ಪ್ರೊಸೆಷನ್ ಒಂದೇ ಎಪ್ಪುಡು ದದಾಂಡಲ ಪೋಯ್ನೇನಿ ಅನ್ ವೀಡಿಯೋ ಮಲ್ತದು ನಿಕಲ್ ನೋಟು ಶೇರ್ ಮಲ್ತೊಂದು ಎಪ್ಪೆ ಎಕ್ಸಾಕ್ಟ್ಲಿ ಒಂದು ಒಯ್ತ ಪ್ರೊಸೆಷನ್ ಅದು ನೆನಪಿಜ್ಜಿ ಬಟ್ ವೀಡಿಯೋ ಅಂತೂ ಮಲ್ತದೆ ನಿಕುಲು ತೂ ಒಂದು ಒಪ್ಪುಲೆ Ada nak arah kan?
ಓಕೆ ಒಂದಿತ್ತೆ ಪಿರ ನೆಕ್ಸ್ಟ್ ಡೇ ನಿಕುಲು ಒಂಜಿ ಪ್ರೊಸೆಷನ್ ತೂಯರತೆ ಒಂದಿತ್ತೆ ನೆಕ್ಸ್ಟ್ ಡೇ ಕಾಂಡೆದ ಪ್ರೊಸೆಷನ್ ಮೆರವಣಿಗೆ ಪೋವೊಂದುಂಡು ಉಂದುಲ ಅದು ಎಕ್ಸಾಕ್ಟ್ಲಿ ಒಯ್ತಾ ಅಂದ್ ನೆನಪಿಜ್ಜಿ ದಯಪಂಡ ಮಸ್ತ್ ತೂದುಪ್ಪೆ ಯಾನು ಅವು ಆನಿದ ವಿಡಿಯೋ ಆನಿಯೇ ಪಂಡ ನೆನಪುಪ್ಪುಂಡು ಯಾನಿತ್ತೆ ಲೇಟ್ ಪಾಡೊಂದು ಲೇತೆ ಅಂಚ ಅದು ಇಂಕಿತೆ ಓಲ ಸರಿಯಾದ ನೆನಪಿಜ್ಜಿ ಉಂದುಲ ಒಂಚೂರು ತುಲೆ ಓಕೆನಾ. ಆ್ಯಕ್ಚುಲಿ ಇಲ್ಲದೆದುರು ದದಾಂಡಲ ಇಂಚ ಮೆರವಣಿಗೆ ಪೋಪುನ್ ಪಂಡ ಎಂಕಂತೂ ಮಸ್ತ್ ಖುಷಿ ದುಂಬೆ ಮಿನಿ ಗೊತ್ತಾಣ ನೀಟಾಗಿ ರೆಡಿ ಆದ ಎಂಕುಲ್ ಮಾತಿಲ್ಲ ಜಾಲುಡ್ಕುಲೊಂದು ವೆಯ್ಟ್ ಮಲ್ತೊಂದುಪ್ಪ ಸ್ಪೆಷಲಿ ಈವ್ನಿಂಗ್ ಟೈಮ್ ಆದಿತ್ತಂಡ ಕಾಂಡೆದ ಪೊರ್ತೊಂತೆ ಬ್ಯುಸಿ ಉಪ್ಪ ಎನಿವೇಸ್ ಇನ್ನಿತ ವೀಡಿಯೋ ಈತೆ ಮೆರವಣಿಗೆದ ಮಾತ ವೀಡಿಯೋಸ್ಲ ಮುಗ್ಗಿಡಾವೆ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಪಿರತೆಕ್ಕು ಆಯ್ನಾತ್ ಬೇಗ ಲಾಟ್ಸ್ ಆಫ್ ಲವ್ ಬಾಯ್.